ಎಸ್ ಪೂಜೆಗೆ ಆಲ್ಮೋಸ್ಟ್ ಪೂರ ಬೆಲೆ ಓವರ್. ಕಪ್ಪೆ ಮಂದರಿ ಮತ್ತೆ ಮಂದರಿ ಏನಿಲ್ಲ ತೋಲೆ ಒಂದು ಬರ್ಪುಡು ಅಂತ ಬಾಡುಗ ಎಂಜದು ಮಂದೆ ಪೂಜೆಲು ಇರವತ್ತು ಮೂಲ ಸೈಡ್ ಮಾತ್ರ ಹಲೋ ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಗುಡ್ಲ. ಇನಿ ದಾದ ಪಂಡಗ ಕೋಡದ ಪೈಂಟ್ ಚೂರು ಬಾಕಿ ತಿಂದ ಪಂಡ ಕೋಡೆ ಕ್ರಿಕೆಟ್ ಬುಕ್ ಹಗ್ಗ ಜಗ್ಗಟ್ಟ ಗೊಬ್ಬು ಗೊಬ್ಬುದು ಇನಿ ಇಂಜಿ ಅರ್ಧ ಪೈಂಟ್ ಹೊರದಿತ್ತೇನೆ ಫುಲ್ ಕಂಪ್ಲೀಟ್ ಮಾಡ್ಕೊಡು ಕಾಣೆ ಕಾಣೆ ಹಾಕದ ಅವೇ ಸ್ಟಾರ್ಟ್ ಮಾಡ್ತಾ ತುಲೆ ಫುಲ್ಲು ಪೈಂಟ್ ಏನು ತೊಜಪ್ಪೇನಿಕ್ಲೆ ಒಂದು ವಿಡಿಯೋ ಎಂಡ್ ಆನಾಗನಿಗೆ ಬರು ಇಂಥ ದಿನ ಅದಿತ್ತ ಪೈಂಟ್ ಹಾಕೊಂಡಲ್ಲ ಸದ್ಯ ಫುಲ್ ಬೇಲುಂಡಿನಿ. ಫೈನಲಿ ಆಂಡ್ ಡ್ರಾಯಿಂಗ್ ಒಂದೊಂಜಿ ಸ್ಕೆಚ್ ಮೊರೋಣಿಂಚು ಟ್ರೈ ಮಾಡ್ತಂತ ಆಂಡ್ ಇತ್ತೆ ತೊಜಪ್ಪೆ ನಾ ಇಕ್ಕೊಂಜಿ ಬಾರ್ಡ್ರ್ ಅವರುಂಡು ಬಾರ್ಡ್ರ್ ಆದ ಬೊಕ್ಕ ನಿಗಲಿ ಕಂಪ್ಲೀಟ್ ಸ್ಕೆಚ್ ತೊಜಪ್ಪ ಬೊಕ್ಕ ಒಂದೆಲ್ಲ ಆಗೋಡು ತೊಜಪ್ಪ ಇನಿತ್ತಲ ಆಗಡ ಅವಡು ಹೆಚ್ಚು ಕಣ್ಣದ ನಿದ್ರೆಡುಲ್ಲೆ ತಿನ್ನ ನಿದ್ರೆಡುಲ್ಲೆ ಅಂಚ ಅದು ಎತ್ತಂಜಿ ಕುಜಲ್ ದೆತ್ತು ಬರೋಡು ಕುಜಲು ಮಸ್ತ್ ಬೈತೀನಿ ಕುಜಲ್ ದೆಪ್ಪೋಡು ಕೋಡೆ ಮುರಣಿ ಪೂತಿನಿ ನಾನು ಎಲ್ಲೇ ಬರ್ಪೆ ಬಂದು ಪೂತಿಜಿ ಅಂಚ ಕುಜಲ್ ದೆತ್ತು ಬರೋಡು ಬೊಕ್ಕ ಪೈಂಟ್ ಎದುರ್ದ ಹಾಲ್ ಗಂಜಿ ಹಾಕರುಂಡು ಅವಲೊಂಚೂರು ಸ್ಟ್ರಕ್ಚರ್ ಅದಕ್ಕೆ ಅದರ ಹೊಂದಿರೈಕ್ ಅಂಚ ಹಾಕದು ಗೀಟ್ ಹೋಯ್ ಸರಿ ವೈಟ್ ಇತ್ತು ಈ ಸರಿ ಗೋಲ್ಡನ್ ಕಲರ್ಡ್ ಹಾಕದು ಬೊಕ್ಕ ಪೈಂಟ್ದ ಬೇಲೆ ಒಂಜಿ ಮುಗ್ಯುನ್ ನಿಕ್ ದಿನಕ್ಕೆ ಮುಗ್ಯುನ್ ಎಡ್ದಕ್ಕೆ ದಾಲೇಜ್ ಪೈಂಟ್ದ ಬೇಲೆ ಎಡ್ದಕ್ಕೆ ನಿಗಲೆ ಫುಲ್ ವೀಡಿಯೋ ಪೈಂಟ್ದ ಕೊಡೊಂಜಿ ವೀಡಿಯೋನೇ ಪಾಡುವೆ ಬೊಕ್ಕ ಒಂಜಿ ಈ ಲಾಗ್ಡ್ ಒಂದು ಸ್ಕೆಚ್ ಪಾಡುವೆ ಬೊಕ್ಕ ಅವಲ ಪಾಡ್ರೆಲ್ಲ ಚಾನ್ಸ್ ಉಂದು ಆಯ್ತು ರಡ್ಡು ದಿನ ಇನಿ ಆವಳು ಎಲ್ಲ ಪೂಜೆ ಅಂಚಾದ ಎಸ್ ಸ್ಟೇ ಹೈಡ್ರೇಟ್ ನಿನ್ನ ಕುಜಲ್ತಲೆ ಇದ್ದೆ ಫುಲ್ ಮಸ್ತ್ ಸಮಯ ದೆಪ್ಪ ಅಂದೆ ಫುಲ್ ದೆಪ್ಪು ಜನ ಒಂದು ದೆಪ್ಪು ನೆಟ್ ಸೈಡ್ ನಿತ್ತನ ರಕ್ಕೊಂಡು ಬುಕ್ಕ ದಿತ್ತಂಜದಕ್ಕೆ ಜೊತೆ ತುಲೆ ಸಲೂನ್ ಬೋದರ್ಪೆ ಫ್ರೆಂಡ್ ಅವ್ರಿ ಹಾಸ್ಪಿಟಲ್ ಅಡ್ಮಿಟ್ ಆದಿತ್ತೆ ಜಾಯನವರು ತೂಬರ ಪೋಯೆ ಅಂತ ಕುಜಲ್ ದೆಪ್ಪರ ಆತದ ನೈನನ್ನೇ ಕಪ್ಪೆ ಮಂದರಿ ಮತ್ತೆ ಮಂದರಿ ಇದು ವೀಡಿಯೋ ತೋದಲ್ಲ ಅಂದೆ ಗೋಡೆ ಮಾಡಿದ ಏನಿಲ್ಲ ತೋಲೆ ಒಂದು ಬರ್ಪುಡು ಅಂತ ಬಾಡುಗ ಪಂಡು ಬರ್ತೀನಿ ಕುಜಲ್ ದೆಪ್ಪರ ಹೋಗ್ಬಿಡು ಅಂದ ಸರಿ ಕುಜಲ್ ಎತ್ತಿ ನಮ್ಮ ಎಂಜ ತೋಜನ್ ತುಲೆ ಓ ಎಂಜ ತೋಜನ್ ಮಂದೆ ಕುಜಲ್ ಇರವತ್ತು ಮೂಲ ಸೈಡ್ ಮಾತ್ರ ಬೊಕ್ಕ ಬುಡ್ಪುಂಡ ತೆಪ್ಪಂದೆ ₹50 ಏದು ಕೊರೊಲ್ಲಿ ದೆತ್ತು ಜರ್ಗಾಸ್ ಧರ್ಮವು ಅಂದು ಲಾಗ್ ಅಂದು ಸತ್ಯ ನಾನು ಒಂದು ಲಾಗ್ ಮಲ್ತೆ ವಿಡಿಯೋ ಮಲ್ತೆ ಐಕಾರ್ ಕೊಂಡಿರು ನಿಕ್ ಧರ್ಮ ಹೋಗುಂದೆ ಪ್ರಮೋಷನ್ ಎಲ್ಲ ಕಾಣ ಅದೇ ಬಲ್ಬ್ ಗೋಡೆ ಮತ್ತು ಗಮಟೆ ಪಾಡು ಪಂಡವು ಲೈನ್ ಪಾಡ ಸೈಡ್ಗೆ ಪೈಂಟ್ ಇದೇ ಬರ ಅದಕ್ಕೋಸ್ಕರ ಗೋಡೆ ಗಮಟೆ ಪಾಡ್ನ ಸ್ವಲ್ಪ ನಾನು ಪೈಂಟ್ ಹಾಕರೆ ಗಮಟೆ ಪಾಡ್ನಿ ಒಂದು ಗಮಟೆ ಲಾಯ್ಕ ಡಿಸೈನ್ ತೋಜು ಮುಂದೆ ಪಡನ್ ತೋಜು ಹಿಂಗಿತ್ತೆ ಅಂಡ ಬರ್ಚಿ ಕಲರ್ ಹಾಕಕ್ಕೆ ಗೋಲ್ಡನ್ ಸತತ ಪ್ರಯತ್ನದ ನಂತರ ಎನ್ನ ಪೈಂಟ್ ಇನಿ 10ನೇ ದಿನತ್ತಾಡಿ ಮುಗ್ಗಿನಿ ಅಂಚದೊಂದು ಲಾಸ್ಟ್ ಡೇ ಆಫ್ ಪೈಂಟ್ ಅನ್ನು ಮುಗಿದಾಂಡು ಪೈಂಟ್ ಯಾನು ಎಣದಿತ್ತ ಪೂರ ಪೈಂಟ್ ಮುಗಿತ್ತೆ ಎಣದಲ್ಲಿ ಲೆಕ್ಕನೆ ಮಲ್ತೆ ಅಂಡ ಒಂಜಿ ಪೈಂಟ್ ಸ್ಕೆಚ್ ಚೂರು ಕಮ್ಮಿ ಆಂಡು ಅವು ಪನ್ಪೇಣತ್ತೆ ನಿಖಿಲ್ ಜಸ್ಟ್ ರಿಸಲ್ಟ್ ತುಲೆ ಎಲ್ಲದ ಪೂಜೆಗೆ ಪೂರ ಬತ್ತಂತುಲೆ ಸಾಮ್ಯಾನ್ ಬೊಕ್ಕ ಚೇರ್ಸ್ ಪೋಲೆ ತುಂಬಲೆಮ್ಮ ತುಂಬಲಿ ಆಯ್ತು ತಿರ್ಗದಾರ್ಪೆ ನಾನು ಹಾಂ ಮಗಳೇ ನಾಯಿಲೆ ತುಂಬಾಗ ಪೊಲೆಂಬೆ ಲಕ್ಲಿ
ಪುಟ ಹಾಯ್ ಗುಡ್ ಈವ್ನಿಂಗ್ ಹಿಡಿದು ಪನಿ ಹೆಂಗ ತೂಪುಜಿ ನಾನು ಗೊತ್ತಲ್ಲ ಬರ್ಪೈ ಪೂರ ಪಾಯಿಂಟ್ ಅಂದ ನೆನಪನಾಗ ತುಳಸಿದ್ದೆ ಮದತ್ತೆ ಬಿಡ್ತೀನಿ ನಾನು ಎಂತ ತುಳಸಿದ್ದು ಹಾಕೊಡಿತ್ತೆ ವೈಟ್ ಗ್ರೇ ಹಾಕದಿತ್ತು ಮೂರನೇ ಹಾಕಿದ್ದಾನೆ ತುಳಸಿ ಬರ್ಬಾಗ ಖಾಲಿ ಗ್ರೇ ಹಾಕದು ವೈಟ್ ಹಾಕದ ಮನ್ಪಂದಿ ತಿದ್ದಿತ್ತೆ ಇದು ವೈಟ್ ಹಾಕೊಡಿತ್ತೆ ಕೂಡ ಅಡೆಗೆ ವೈಟ್ ಉಂಟು ಅವೇನು ಹಾಕೊಂಡು ಎಸ್ ಪೂಜೆಗೆ ಆಲ್ಮೋಸ್ಟ್ ಪೂರ ಬೆಲೆ ಓವರ್ ಪೈಂಟಿಂಗ್ ಓವರ್ ಡಿಸೈನ್ ಓವರ್ ಪೈಂಟಿಂಗ್ ಪೂರ ಬೆಲೆ ಲಾಸ್ಟ್ ತೊಲೆ ಒಂದೊಂದು ಪೈಂಟಿಂಗ್ ಏನು ಹಾಕಿನ ಯಾಕಂದ್ರೆ ತೊಜಪಾಯ್ತು ಫುಲ್ಲು ತೊಜಪಾಯ್ತು ಎಸ್ ಒಂದು ಓವರ್ ಪೂರ ಓವರ್ ಲೈಟಿಂಗ್ ಓವರ್ ಫುಲ್ ಸಾಮ್ಯಾನ್ ಪ್ರಪಾಡ್ದಾನ ತುಲೆ ಫುಲ್ ಸಾಮ್ಯಾನ್ ಪ್ರಪಾಡ್ದಾನ ಬೊಕ್ಕ ತುಳಸಿ ಕಟ್ಟೆಗೆ ಒಂಜಿ ಪೈಂಟ್ ಹಾಕದೈತೆ ನವ್ಲು ಹಾಕದ ಆಲ್ಮೋಸ್ಟ್ ಪೂರ ಬೆಲೆ ಓವರ್ ಇತ್ತೆ ಸಾಮಾನು ಕಂಡ್ರೆ ಪೂರ ಉಂಟು ಅಂಚ ತೂರ ಬೇಡೂರು ಪೋರ್ನಲ್ಲ ಆತೆ ಪೂರ ಮೀದಲ ಫ್ರೆಶ್ ಅಪ್ ಆಯ್ನ ಕುಜಲದ ಎತ್ತಾಂಡು ಎಸ್ ಪುಟ್ಟ ಹೆಂಗೆ ಕುಜಲ್ ಎತ್ತ ನಂಗೆ ಗೊತ್ತಪ್ಪ ನಿಕ್ಕೆ ಕುಜಲ್ ಎತ್ತ ಗೊತ್ತಪ್ಪ ಸತ್ಯ ಅವು ಆಯ್ತು ತೂತು ಜೊತೆ ಮುರಣಿ ಜನ ತೂತು ಜೊತೆ ನಿಜಪ್ಪ ಜಾಸ್ತಿ ಏತ ನಿಂಗ್ಲ ಅಂಚೆ ಮೂಲ್ ಕಮ್ಮಿ ಸಿಟ್ಟಿಟ್ಟು ಅಜ್ಜ ಆತೆ ಆತೆ 150 ಹಾಕೊಂಡು 200 ಈ ವಿಷಯ ಮಲ್ದರಿ 200 ಬಂಡ್ರಿ ಹೆಂಗೆ ನವೀನ ಧರ್ಮ ಮಾಲ್ತು ಕೊರಿಯರ್ ನವೀನ ನೀನು ವಿಡಿಯೋ ತೂಪಿರ ಆರ್ ಕ್ಯೂಟಿ ಕೊಡ್ಲು ಸಬ್ಸ್ಕ್ರೈಬರ್ ಆಗ್ತೀರ ಏ ಪುಟ್ಟ ಈ ಆತನ ಸಬ್ಸ್ಕ್ರೈಬರ್ ಹೆಂಗಲ್ಲ ಕ್ಯೂಟಿ ಕೊಡ್ಲದ ಮಲ್ತಿಲ್ಲ ಯಾನ್ ಏಪಲ್ಲ ವಿಡಿಯೋ ಪಾಡುವೆ ಪುಟ್ಟ ಕ್ಯೂಟಿ ಕುಡ್ಲ ಈಗ ಶೇರ್ ಮಲ್ಪೆ ತುಲ ಏನಿತ್ತ ವಿಡಿಯೋ ಇಲ್ಲ ಬತ್ತಿಪ್ಪ ಏನಿತ್ತ ವಿಡಿಯೋ ಒಂಜಿ 100 ಸಬ್ಸ್ಕ್ರೈಬರ್ ಮಲ್ಪು ಇನ್ನು ಗುರ್ತದಾಗ್ಲೇ ಮತ್ತೆ ಶೇರ್ ಮಾಡ್ತದೆ ಅಂದೆ ಡೈಲಿ ತೂವರೆ ಬನ್ನಿ ಪೊಣ್ಣುಲೆ ಮತ್ತೆ ಶೇರ್ ಮಾಡು ತೂಪೇರಿ ಆಣ್ಲೆ ಕ್ಲೀನರ್ ವೈದ್ಯರ್ ಹೆಂಗಲ್ಲ ಇವರು ಇಲ್ಲಲ್ಲ ಇದ್ದೀನಿ ಪೂಜೆಗೆ ಕ್ಲೀನಿಂಗ್ ಅಚ್ಚಾ ಆಲ್ ಸೆಟ್ ಫಾರ್ ಟುಮಾರೋ ಬೆದರಬಹುದು ಒಂದು ಮಾತ ಕಾಣತ್ತ ತುಲೆ ಫ್ರೂಟ್ಸ್ ಬ್ರಹ್ಮ ಬುಡ್ದಿತ್ತೇರು ಬೊಕ್ಕೊಂಜಿ ಎಲ್ಲ ಕಾಂಡೆಗೆ ಹೂ ಕಾಣತ್ತ ಇದೆ ಪೋಂದುಲ್ಲ ಎಸ್ ಎರಡು ಜನ ಆಲ್ ಸೆಟ್ ಫಾರ್ ಟುಮಾರೋ ಬಾಯ್ ಕ್ಯೂಟಿ ಕುಡ್ಲ ಬಾಯ್ ಏನು ತಾನ್ನದೆಮ್ಮ ಏನು ತಾನದೆ ಇದೆ ಏನು ತಾನು ಎಸ್ ಇದೆ ಬಾಯ್ ಬಾಯ್ ಎಲ್ಲದ ನನ್ನ ಪೂಜೆದ ವ್ಲಾಗ್ ಕಣವಮ್ಮ ಬೊಕ್ಕ ಪೂಜೆ ಎಲ್ಲ ಮಾತ ಅವೆಲ್ಲ ವಿಡಿಯೋ ಮಾಡುವೆ ಬೊಕ್ಕ 100 ಸಬ್ಸ್ಕ್ರೈಬರ್ಗೆ ಖಾಲಿ 80 ಜಾಂಡು 14 ಸಬ್ಸ್ಕ್ರೈಬರ್ ಆರು ಖಾಲಿ 100 ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತು ನೋಟಿಫಿಕೇಶನ್ ಆನ್ ಮಲ್ತಿಲೆ ಇದೆ 80